ಮಲ್ಪಾಡ್ತು ಕನಿಕ್ಲೆಗ್ ಬೈಕ್ದ ಕಲೆಕ್ಷನ್ ಹಾಕೊಂಡು RX 100 ಉಂಡು, ಜಾವಾ ಉಂಡು. ಆಲ್ಮೋಸ್ಟ್ ಮಾತ ಪಿಕ್ಚರ್ಲ ತೂತಿಪ್ಪಾರು ರೌಡಿ ನಕಲು ದುಂಬುದ ಪಿಕ್ಚರ್ಡು ರೌಡಿ ನಕಲು ಇದ್ದೇ ಗಾಡಿ ಯೂಸ್ ಅಂತ ಹೋಯ್ತಾನೆ. ಮಿಲ್ಟ್ರಿದ ಗಾಡಿ ಎನ್ನೆಡ್ದು ಎತ್ತತ್ರ ಉಂಡು ಮಾರ ಎನ್ನಂಚಿನ ಡಬಲ್ ಉಂಡು ಒಂದಿಟ್ಟು. ನರಸಿಂಹರಾಜ ಯಾಕೆ ಅವಸರ ಯಾಕೆ ಸರ್ ಸ್ವಲ್ಪ ಇರಿ. ಓ ಭಾರಿ ಪ್ಯೂರ್ ಉಂಟಂತೆ. ಸೈಡ್ ಬಾಡೋಡ ಇಂಕೋಟ್ ಬಾಡೋಡು. ನಮ್ಮ ಬ್ಯಾಂಗ್ಳೂರು ಮೈಸೂರು ಹೈವೇ ರೂಟ್ ಇದಿಲ್ಲ, ಬಟ್ ಭಾರಿ ಕೆಟ್ಟೆ ಉಂಟು. ವರ್ಷ ಮರ ವರ್ಷ ಬರೆಯೋದು ಬಲ್ಲಿ ಹೋಗುನೆ ಹೋಗಾರ ಇದ್ದೀವಿ ಅದಿಗೆ ಹೋಗುನೆ. ಮೈಸೂರು ಮಜಾ ಇದೆ ಮಜಾ ವರ್ಷ ಬರೆಯೋದು. మళ్ళీ హైవేడ్ పోర్చి పక్కకు తీసారు. అక్కడికి ఏరన్నా ఫైన్ పడతారు అంతేనే. అయితే ఈరోజు పరిస్థితి పోతే ఓలా ಇದೈತೆ ಮಕ್ಕಳು ಒಂದು ಸಾರ ಬಿದ್ದೇವೆ ಮಕ್ಕಳೇ ಬಂದಿದ್ದ ಮನೆಗಳ ಹತ್ರ ಮತ್ತೆ ಅಲತ್ತು ಫ್ಲೈಓವರ್ ರಟ್ಟೆ ಮೂಜಿ ಫ್ಲೈಓವರ್ ಆಯ್ತಪ್ಪ ಇದು ಅಲ್ಪ ರೈಟ್ ಇರೋದು ಸರ್ವಿಸ್ ರೋಡ್ ಬಳಿ ಒಪ್ಪೋಸಿಟ್ ರಾಂಗ್ ವೇ. ಸೊ ಬುಕ್ಕೊಂಜಿ ಸರ್ವಿಸ್ ನಮ್ಮ ಆ ಸರ್ವಿಸ್ ಇರ್ತದೆ, ಇನ್ನಿಗೆ ಈ ಸರ್ವಿಸ್ ಬರೋದು. ಸೊ ಅಪನಾಗ ನಿಗ್ಲೆಗೆ ಪ್ರಯಾಣಕ್ಕೆ ಹೋದರೆ ಸುಲಭ ಆಗ್ತದೆ. ಹೈವೇ ರೋಡ್ ಎಲ್ಲ ಬಂದಿಲ್ಲ. Let's go guys, this is the sea Payana. So guys, kita tanya dulu. Trailer parking Allah. ಫೈನಲಿ ಅವ್ರು ರೀಚಿಂಗ್ ಪಯಣ ಎದುರು ಪಯಣ ಉಂಡು. ಸೊ ಮೂಲ ನಿಕ್ಲೆಗ್ ಶ್ರೀರಂಗಪಟ್ಟಣ ಎಕ್ಸಿಟ್ ಅವರ್ ಸೈಡ್ ದುಂಬೊಂಜಿ ನಿಕ್ಲೆಗ್ ಮೂಜಿನೆ ಒಂದು ತಿಕ್ಕೊಂಡು ಇಂಚು ಅಂಚಿಲ್ ಬರ್ಪನಲ್ಲ ಮೂಜಿನ ಒಂಜಿ ರಡ್ಡು ಮೂಜಿನ ನಿಕ್ಲು ರೈಟ್ ಎದೊಂದು ಸರಸ್ ರೋಡ್ ಗೊತ್ತನ ನಿಕ್ಲೆಗ್ ಪಯಣ ತಿಕ್ಕೊಂಡು. ಸೊ ಯು ಆರ್ ಗೋಯಿಂಗ್ ಟು ಪಯಣ. ಆಯ್ತಾ ಪಯಣಕ್ಕೆ ರೀಚ್ ಆಯ್ತಾ. ಎದುರು ತೋಲಿ ಮಲ್ಲ ಟಯರ್ ಉಂಟು ಕಾರ್ದ ನಮ್ಮದು.
ಮುಲ್ಪಾಡ್ತು ಕನಿಕ್ಲೆಗ್ ಬೈಕ್ದ ಕಲೆಕ್ಷನ್ ಹಾಕೊಂಡು RX 100 ಉಂಡು, ಜಾವಾ ಉಂಡು, ವಿಕ್ಟೋರಾ ಒಂದು ಟಾಪ್ ಉಂಡು ಮಾರ ಗಾಡಿ. ಬೊಕ್ಕ ನಮ್ಮ ರಾಯಲ್ ಎನ್ಫೀಲ್ಡ್ ಅದ ಅತ್ತಿಯ ಟ್ರ್ಯಾಂಪ್ ಮಾರ. ಸೊ ಮಿತ್ರದು ನಮ್ಮ ಗಾಡಿದ ಮಾತಂದು ಕೊಡ್ತೀರಿ SDA ಬಂದು ಆತನೇ ನಮ್ಮ ಅಪ್ರಿಲ್ಲ ಅಪ್ರಿಲ್ಲದ ಕೊಡ್ತಿದ್ದೇನೆ ಮಾರ. ಒಂದು ಲೋಕಲ್ ಗಾಡಿ ಮಾತ್ರ, ಟಾಪ್ ಗಾಡಿ ಇಚ್ಛೆ ಅಂದಿಟ್ಟು ಚೇತಾಕೊಂಡು ಮತ್ತು ರಾಯಲ್ ಎನ್ಫೀಲ್ಡ್. ಬಾಬಾ ಒಂಜಿ ಗಾಡಿದ ಕುದರಂಚಿನ ಮಾರ 4 ಸಿಲಿಂಡರ್ 2 seats ಮ್ಯಾನುವಲ್ ಅಪ್ಪನಕ 4 ಸಿಲಿಂಡರ್ ಇತ್ತುಂಡ 1911 cc. ಮೂಜಿ ಸ್ಪೀಡ್ ಇಂಚಿನ ಮರ 19 cc ಗಾಡಿ ಅಂತ. ಟಾಪ್ ಸ್ಪೀಡ್ ಹೆಲ್ಪರ್ ಮೂಜಿದ್ದು ಹಿಲ್ಮ್ಯಾನ್ ಮಿನ್ಸ್ 4 ಸಿಲಿಂಡರ್ ಉಂಟಲ್ಲ. ಸೊ ಒತ್ತಿಗೆ 80 ಸೀಟರ್ ತಿಳ್ಕೊಂಡು ಸೀಟರ್. ಈ ಗಾಡಿದ ರೆಕಾರ್ಡ್ ತೋಲಿ. ಸೊ ಶ್ರೀರಾಮನ್ನ ಗಾಡಿಗೆಂದು ಅಂಚಂದು ಬಂದ್ಪೇರು ಮುಖ ಗೊತ್ತಿಚ್ಚಿ ಆತಿಪ್ಪು ಟಾಪ್ ಸ್ಪೀಡ್ ತುಲೆ 137 ಹಿಡಿದು 145. ಓ 6 ಸಿಲಿಂಡರ್ ಗಾಡಿ. ಒಂದು ಫಸ್ಟ್ ಫ್ಲೋರ್ ಇಟ್ಕೊಂಡ ನಮ್ಮ ತಿರ್ತು 4 ಡೌನ್ ಫ್ಲೋರ್ ಉಂಡು. ಒಂದು ಗ್ರೌಂಡ್ ಫ್ಲೋರು. ಸೊ ಮುಲ್ಪಾರ್ದು ಸ್ಟಾರ್ಟ್ ಆಪನ ಫಸ್ಟ್ಗೆ ನಿಕ್ಲಿಯಾಗ ಮೂಜಿ ಚೇತಾಗ ದಿಕ್ಕು ಮುಲ್ಪಾರ್ದು ಸ್ಟಾರ್ಟ್ ಆಂಡ ಮುಲ್ಪ ಫಸ್ಟ್ ಮಿಲ್ಟ್ರಿದ ಗಾಡಿ ಎನ್ನೆಡ್ದು ಎತ್ತತ್ರ ಉಂಡು ಮಾರ. ಎನ್ನಂಚಿನ ಡಬಲ್ ಉಂಡು ಅಂದಿಟ್ಟು ಬುಕ್ಕಂದೊಂಜಿ ಮಿಲ್ಟ್ರಿದ ಗಾಡಿ. ಸೊ ಈ ಲೈನ್ ಡಿಪಣವಾದ ಮಿಲ್ಟ್ರಿದಾನೆ ಅಂತ. ಸೊ ಒಂದು ಮಾತ ಮಿಲ್ಟ್ರಿದಾನೆ ಗಾಡಿ.
ಒಂದು ಎಡ್ಡು ಉಂಡು ಮಾರೆ ಅಲ್ಲೊಂದು ಬೆಡಿ ಉಂಡು. ಒಂದು ಟಾಪ್ ಉಂಡು ಮಾರೆ ಗಾಡಿ. ಮ್ಯಾನುಫ್ಯಾಕ್ಚರ್ ಜರ್ಮನಿ, ಯೂಸ್ಡ್ ಇಂಡಿಯನ್ ಆರ್ಮಿ. ಜರ್ಮನಿದ ಗಾಡಿ. ಅಮೇರಿಕಾ. ಒಂದು ದೊಡ್ಡ ಧರ್ಮಸ್ಥಳದ ವಿಷ್ಣುವರ್ಧನ ಗಾಡಿ ಯೂಸ್ ಮಂತ್ ನಾವು ಆನ ಗಾಡಿ ಆಯ್ತು ಆರು ಯೂಸ್ ಮಂತ್ ನಾವು. ಹತ್ತು ಸಾವಿರದ 500 ಆನಿ ಅವಾಗ ಇಕ್ಕ 10 ಲಕ್ಷ ಬೇಕು. ರೇಟ್ಲ ಬಾರ್ತೀರಿ 1958 16,000 ಮರಿಯಪ್ಪ ಬೆಂಗಳೂರು. ಟೋಟಲ್ ನಂಬರ್ ಆಫ್ ದಿ ಕಾರ್ ಪ್ರೊಡ್ಯೂಸರ್ ಈ ಕಂಪನಿ 2,57,000 ಗಾಡಿನ ಪ್ರೊಡ್ಯೂಸ್ ಅಂತ ಈ ಕಂಪನಿ ಇಟಲಿ. ವಾಟ್ ಎವರ್ ದ್ಯಾಟ್ ಈಸ್ ದ ಟ್ಯಾಕ್ಸಿ ಎಲ್ಲ ಬಿಡ್ತಿದ್ದೀರಿ, ಟ್ಯಾಕ್ಸಿ ಎಲ್ಲ ದಿತ್ತೀರಿ ಬೆಂಗಳೂರದ ಅಪಾಗದ. ಸೇಮ್ ಒಂದು ಲವ್ಲ ಸೇಮ್ ಕಂಪನಿ ಸೇಮ್ ಒಂದು ಲೈಟಲ್ಲಿದ್ದಾನೆ ಅಷ್ಟು ಬರ್ತಾನೆ. ನಮಗೆ ಈ ಗಾಡಿ ಕಲರ್ ರೆಡ್ ಉಂಟು ಮರ ಬೆನ್ಸ್ ಮರ್ಸಿಡೀಸ್ ಬೆನ್ಸ್ 240D. ಒಂದು ಫುಲ್ ಬೆನ್ಸ್ದ ಸೆಕ್ಷನ್. ಒಂದು BMW ಟೊಯೋಟಾ. ಇದು ಧರ್ಮಸ್ಥಳದ ಶ್ರೀ ಧರ್ಮಸ್ಥಳ ವರೆತುನಾಗನೇ ಗೊತ್ತಾಗ ಧರ್ಮಸ್ಥಳ ಗಾಡಿಯಿಂದ ಎಂಜನ್ ಬರ್ನಾಗ ದುಂಬುದ ಗಾಡಿಂದು. ಸೊ ಅಲ್ಪದ ಮೂಲ ಜೀಪ್ ఒక మూల రెడ్ సుజుకి రెడ్ ಗಾಡಿ ಉಂಟು ಸಿಟಿ 100ಲ AX100. ಪಾಡ್ತ ಜಾಗ್ವಾರ್ ಬ್ರ್ಯಾಂಡು ಜಾಗ್ವಾರ್ XJ6 ಗಾಡಿಂದು. ಪಯಣ ಫಸ್ಟ್ ಟೈಮ್ ತುಳುಟು ಎರಡಲ್ಲಿ ತೋಡಿತ್ತುಂಡ ಪಯಣ ಫಸ್ಟ್ ಟೈಮ್ ರಿವ್ಯೂಮನ್ ಪ್ರಯಾಣ ಯಾನಿ ಬೇತೇರ್ಲಿಜ್ಜೇರು ನೆಕ್ಸ್ಟ್ ಗೊತ್ತಿಜ್ಜಿ ಒಂಜಿ
ಸ್ಟ್ಯಾಂಡರ್ಡ್ 2000 ಕಂಪನಿ ಮಾರ, ಸ್ಟ್ಯಾಂಡರ್ಡೇ ಕಂಪನಿ. ಹಿಂಗೆ ಗೊತ್ತಿಜ್ಜನ ಮತ್ತು ಕಂಪನಿ ಉಂಟು ಮಾರ. ಅಂಬಾಸಿಟರ್ ವಾಯುಪಡೆ ಏರ್ಫೋರ್ಸ್ದು ಅಂಬಾಸಿಟರ್ ಒಂದು ಅಸ್ತ್ರಿ ಒಂದು ಕಂಪನಿ. ಇದು ಕಂಪನಿ ಹೋಗುತ್ತಿಜ್ಜು ಮಾರ. ಕಂಪನಿ ಬಾಡ್ತಿದ್ದೀರು HM ಅಂದ್ರೆ ನಿಕ್ಲ ಆಲ್ಮೋಸ್ಟ್ ಮಾತ ಬಿಚ್ಚಾರಲ್ಲ ತೂತಿಪ್ಪಾರು ರೌಡಿ ನಕಲು ದುಂಬುದ ಬಿಚ್ಚಾರಡು ರೌಡಿ ನಕಲು ಇದೇ ಗಾಡಿ ಯೂಸ್ ಅಂತ ಹೋಯ್ತಾನೆ. ಟೆಂಪೋ ಮೂಲೊಂದು ಎಲ್ಲಿಯ ಗಾಡಿ ಉಂಟು ಇತ್ತದ MG ತಕಲ ಕಾರ್ ಬತ್ತಲೆಕ್ಕ ಒಂದು ಅಪಘಾತ ಎಲ್ಲಿಯ ಕಾರ ಅಂತ ಉಂಡು ಅಲ್ಲೊಂದು ಉಂಡು ಎಲ್ಲಿಯ ಕಾರ್ ಒಂದು ಮಾತ ರಾಜರ್ನ ಕಾಲದನೆ ತೂನಗಡೆ ಗೊತ್ತಾಕೊಂಡು ಅಂಬಾಸಿಟರ್ಸು ಮೂಲ ಮಾತ ಬಿಚ್ಚದಿತ್ತೇರು ಬಿಚ್ಚದ ಬಿದ್ದದಿತ್ತೇರು ಎಂಚ ಉಂಡೊಂದು ಪ್ರತಿಯೊಂದು ಜನ ಲೈನಪ್ ಅಂತೀರು ಮಾರೆ. ಟಾಪ್ ಮಾರೆ ಆರೆಂಜ್ ಕಲರ್ ಫುಲ್ ತೋಲಿ. ಸೊ ಕಾರ್ಬನತೇರು ಮ್ಯಾನುಫ್ಯಾಕ್ಚರ್ ಇಂಚ ಅಂತೇರಂದು ಈ ಗಾಡಿನ ಅಂಚ ಕುಳ್ಳತನ ಫಿಕ್ಸ್ ಅಂತನು. ಸೊ ಮಾರುತಿ 800 ಅಪಘಾತ ಒಂದು ರಡ್ಡು ಜಮತ ಮಕ್ಕಳು LIC ಇನ್ಸೂರ್ ಅಂತಿದ್ರ ಅಂತ LIC ಏಜೆಂಟ 2 ಜನ ಕಂಪನಿ ಆರ್ ರಿವಾ ಕಂಪನಿ ಗೊತ್ತಿಜ್ಜು ಮಾರೆ. ಜನ ಕಂಪನಿ ಮಾತಲ್ಲ ಒಂಜಿ ಮಿನಿ JCB ಉಂಟು. ಈ ಗಾಡಿ K19 ಒಂಜೆ ಗಾಡಿ ಇತ್ತನೆ ಯಾರು ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆನ ಆರು ಕಲೆಕ್ಟ್ ಮಾಡ್ತಾನೆ. ಟೊಯೋಟಾ ಹುಂಡೈ ಇದು ಮರ ರೆವೆನ್ಯೂ ಮ್ಯಾಟ್ರಿಕು ಯುನೈಟೆಡ್ ಕಿಂಗ್ಡಮ್ ಗಾಡಿಯ ಗೊತ್ತಿಚ್ಚು ಮಾರ ಒಂಜಿ ಕೆಲವು ಕಂಪನಿ ಹೊಸದ ಕಂಪನಿ ಇದು ಇರಂದು ಒಂದೆಲ್ಲ ಕಂಪನಿ ಗೊತ್ತಿಚ್ಚಿ. ಸೊ ಅವು ಮಾತಾತು ಒಂದು ಇಂಟೀರಿಯರ್ ಅಂತ ಫುಲ್ ತುಂಬುದ ಮಂಜುಷ ಸಂಗ್ರಹಾಲಯ ಅಂಗಸಂಸ್ಥೆ ಅವಲೊಲಕ್ಕೆ ಕಾಸು ಮನ್ಪುನೆ ಕೊನತ್ತು ಮುಲು ಪಾಡುಡೆ ಗೊತ್ತೇ ಅಪಿಜತ ದೈವಾರಾಧನ ಫುಲ್ ಮೊಗ ಮಾತುಂಡು ಮಾರೆ. ದುಮ್ಮದ ಅಡಿಗೆದ ಮತ ಕತ್ತಿ ಅಲೆ ಮನ್ಪು ನಾವು ಗರ್ಗಸ್ ಗಗನ್ ನೀರು ಒಯ್ಪು ನಾವು ಅಂಡೆ ಮೀಪುನ ಒಂದು ಕಂಬಳದ ಇಂದಿರಾ ಬೇರೆ ಹಾಕೊಂಡು
ದುಂಬುದ ಟೈಪ್ರೈಟರ್ ಮಾತೊಂದು ಮೂರು చూసి సూచి కెమెరా దుంబుద లెన్స్ ತುಲೆ ಗಾಯ್ಸ್ ಪಿಸ್ತೂಲ್ ಕ್ಯಾಮರಾ ಒಂದು ಮಾತ ಶಾಸನ ಒಂದು ಶಾಸನ ಉಂಟು ಓದಿರ ಅರ್ಪಣಗಳು ಓದುಲಿ ಒಂದು ಪೋಸ್ಟ್ ಆಫೀಸ್ ಇದೆ ತುಂಬ ಅಂಚನೆ ಬಂದಾಗ ಧರ್ಮಸ್ಥಳ ತುಂಬ ಇಲ್ಲಿ ಬರೀತು ನಾವು ಶ್ರೀ ಧರ್ಮಸ್ಥಳ ಬರೀತಿಂಡ್ರಿಗೆ ಕೆಲವು ಮಾತು ಬರೀತಿಂಡ್ರು ಸೊ ಒಂದು ಮಾತು ಪಿಕ್ಚರ್ ತೆಪ್ಪು ನಾವು ಶೂಟಿಂಗ್ದ ಪಿಕ್ಚರ್ ತೆಪ್ಪನತ್ತು ಪಿಕ್ಚರ್ ತೋಜಿ ಪೋಣ ರಫ್ ಮಾತ ಪೇಪರ್ ಕಟ್ಟಿ ಕತ್ತರಿಸುವ ಯಂತ್ರ guys on the outside ನಮಗೆ ಪಿಸ್ತೂಲ್ ದಮ್ಮ ಹತ್ತಿಕೊಂಡು ಸ್ವಲ್ಪ ಪಿರಂಗಿ ಉಂಡು ಜೀಪದ ಮಿತ್ತಿಂಜ ದೀತು ಬತ್ತಂತಾರೆ ದೊಂಬದ ದೀಪ ಮಾತಾಡುದು ಮಿತ್ತಿಗೆ ಒಂದು ಟಯರ್ ಫುಲ್ ಇಜ್ಜಿ ಅರ್ಧ ಮಾತ್ರ ಪಯಾನ ಅಂತ ಐದಕ್ಕೆ ಫುಲ್ಲು ಕಲೆಕ್ಷನ್ ಇಪ್ಪನೆ ಸೊ ಇದರ ವಿಂಟೇಜ್ ಇಂಚುಂಡು ಬರ್ಸಾರ್ ಪ್ರಾಂಚ ಉಂಡು ಬಟ್ ಗೊತ್ತಿಜ್ಜಿ ಇಡಮಟ್ಟ ತುಳುಟು ಏರ್ಲ ಕೊಡ್ತಿಪ್ಪ ಇಂಚಿನ ಕಂಟೆಂಟ್ ಪಯಾನನ್ನು ಫಸ್ಟೇ ಎಕ್ಸ್ಪ್ಲೋರ್ ಮಂತ್ರ ಮಂಡವ ಯಾನ್ ಮಾತ್ರ ತುಳುಟು ತೋಜಿಪಾಯಿನ ಎಕ್ಸ್ಪ್ಲೋರ್ ಆಯ್ತು ಗೈಸ್ ತೋಜಿಪಾಯಿನ ಸಾರಿ ತೂಕ ನಾನು ಅಂಡ ಅದಾಪನ ಗೊತ್ತಿದ್ದಿ ಸೀದಾ ನಮ್ಮ ಮೈಸೂರು ಚಾಮುಂಡಿ ಬೆಟ್ಟ ಓಡೋದಿಲ್ಲ ಬಟ್ ಗೊತ್ತಿದ್ದಿ ಮೊದಲು ಫೋಟೋ ತೆಪ್ಪುವ ಕೇನ್ಕ ಬೈಕ್ ನಂಜಿ ಕೊನಾದ ಫೋಟೋ ತೆಪ್ಪೋಲೆ ಅಂತ ಜನ ಗೊತ್ತಿಚ್ಚಿ ಒಂದು ಸೊ ಸ್ಟೇಟ್ ಯೂನ್ ಗೈಸ್ ಲೊಕೇಟ್ ಮೀಟಿಂಗ್ ಮೂಲಂಜಿ ದುಂಬುದೊಂದು ಒಂದುಂಡು ರೋಲರ್ ಐನ ಒಂದೈನಾಯ್ದು ದೀವೇರು ಇಂಥ ಮಾತ ಬೇದ ಬೇದ ಬರ್ಪುಂಡತ ಲೈಕ್ ಪಯನರ ಬಿಡರ್ದ ಇನ್ನೇನು ಮಾತ ಮ್ಯಾನೇಜ್ಮೆಂಟ್ನೇ ನಮ್ಮ ಧರ್ಮಸ್ಥಳದ ವೀರೇಂದ್ರ ಇರ್ತಿದ್ರು ನಮ್ಮ ಅದೇ ಮತ್ತು ನಿಜಾದ ಟೂ ವೀಲರ್ ಗಿಡೇನು ಲಾಸ್ಟ್ ಅವರ ಫೋಟೋ ತೆಕ್ಕರ ಬಂದದ್ದು ತೋರಿಸಿದಾಗ ಮುಲ್ಬಾಗ ಬೈಯಲ್ಲಿ ಓಕೆ ठीक है बाय ಹಾಗೆ ಗುಡ್ ನೈಟ್ ಫೋಟೋ ತೆಗೆದುಕೊಂಡು ಸೊ ಕುತ್ಕೊಂಡು ಹೋಯ್ತು ಪಯಣ ಆಡ್ತು ನೆಕ್ಸ್ಟ್ ಒಂದು ನಂದಿ ಇತ್ತು ನಂದಿ ಇತ್ತು ನಂದಿ ಬೆಟ್ಟ
ಒಂಜಿ ರಡ್ಡು ಮೂಜಿನ ತಲ್ಪ ನಮ್ಮ ಒಂದು ಮೂಜಿನ ತಿಕ್ಕನಿಕ್ಲು ಮುಲ್ಪ ಒಂದು ಸರ್ವಿಸ್ ರೋಡ್ ಹತ್ತಿರ ಗಾಡಿ ಬಂದ ಈಗ ನಮ್ಮ ಅಷ್ಟು ದೂರ ಬೋರ್ಡು ಪೂಜಾರಿ ಫಿಶ್ ಲ್ಯಾಂಡ್ಗೆ ಎದುರು ಕರೆಕ್ಟ್ ಪೂಜಾರಿ ಫಿಶ್ ಲ್ಯಾಂಡ್ ತಿಕ್ಕೊಂಡು ಆಯ್ತಾ ಆಪೋಸಿಟ್ ಅಂಡರ್ ಪಾಸ್ ಇದೆ ಕಷ್ಟನ ಅಂದರೆ ಬಾಕಿಗೆ ಸೀದಾ ಬೋಲೆ ಒಂದು ಇದು Beton. Engkain natin. Taas, barpila ka man,